Hello friends, Annapurna ಕಿಚನ್ಗೆ ಪೂರಕ್ಲೆಲ ಸ್ವಾಗತ. ಇನಿ ಯಾನ್ ಪತ್ಪೆ ಸೊಪ್ಪುಡು ಒಂಜಿ ಸಾರು ಸಿಂಪಲ್ ಆದ್ ಬೇಗ ಆಪುನೊಂಜಿ ಸಾಂಬಾರ್ ಮಲ್ಪುನ ಅಂತೂಪೆ. ಪತ್ಪೆ ಸೊಪ್ಪುದ ಸಾಂಬಾರ್ ಇತ್ತುಲೆ ಯಾನ್ ಮೂಲು ಪತ್ಪೆದ ಸೊಪ್ಪು ದೆತ್ತೊಂದೆ. ಒಂದು ನಮ್ಮನೆ ಇಲ್ಲಲ ಆತನ ಪತ್ಪೆ ಇತ್ತೆ ಉಂದೆನ್ ಯಾನ್ ಮಸ್ತ್ ಉದ್ದ ಉಂಡು ಅವೆನ್ ಮಧ್ಯಡೊರ ಕಟ್ ಮಲ್ತೊನ್ವೆ. ತುಲೆ ಈ ಪತ್ಪೆನ ಇತ್ತೆ ನಮ್ಮ ಮೂರೂರು ಫಸ್ಟ್ ಯಾನ್ ತುಲೆ ಪೂರ ಪತ್ಪೆನ ಕಟ್ ಮಲ್ತ್ ದೀವೊಂಡೆ. ಇತ್ತೆ ತುಲೆ ನೆಕ್ಕ್ ನೀರುಳ್ಳಿ, ಬೆಳ್ಳುಳ್ಳಿ, ಟೊಮೆಟೊ, ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ದೆತ್ತೊಂದೆ ಸಾರು ಮಲ್ಪರೆ. ಇದು ಒಂಜಿ ಬಿಸಲೆದಿಗ್ ಫಸ್ಟ್ ಯಾನ್ ಬೆಳ್ಳುಳ್ಳಿ ಪಾಡುವೆ, ಒಗ್ಗರಣೆ ಪಾಡ್ಗ ನಮ ಬೆಳ್ಳುಳ್ಳಿ. ಇತ್ತೆ ನಮ್ಮ ಸಾಸಿವೆ ಪಾಡ್ಗ, ಬೆಳ್ಳುಳ್ಳಿ ಕಾಯಿಂಡ್ ಅವೆಡ್ ಬೊಕ್ಕ ಒಂಜಿ ಸ್ಪೂನ್ ಫುಲ್ ಸಾಸಿವೆ ಪಾಡಿಯ. ಸಾಸಿವೆ ಪುಡಾವಡು ಪುಡಾಯಿ ಬೊಕ್ಕ ನಮ್ಮ ಕೆಂಪು ಮುಂಚಿ ಪಾಡುಡು. ತುಲೆ ಇತ್ತೇನ ಕೆಂಪು ಮುಂಚಿ ಸಾಸಿವೆ ಪುಡಾಂಡ್ ಕೆಂಪು ಮುಂಚಿ ಒಗ್ಗರಣೆಗೆ ಪಾಡುವೆ. ತುಲೆ ಚೂರು ಫ್ರೈ ಮಲ್ಪೊಡು. ಇತ್ತೆ ನಮ್ಮ ಬೇರ್ ಸೊಪ್ಪು ಪಾಡ್ಗ. ಒಂದು ಕಾಯಿಂಡ್ ಸ್ಲೋ ಫ್ಲೇಮ್ ದೇಲೆ ಮಸ್ತ್ ಹೈ ಫ್ಲೇಮ್ ಬೊಡ್ಚಿ ಒಗ್ಗರಣೆ ನಿಕ್ಲೆ ಆಲ್ರೆಡಿ ಪಂತೆ ಯಾನ್. ಇತ್ತೆ ನೆಕ್ಕೆ ಯಾನ್ ಬೇರ್ ಸೊಪ್ಪು ಪಾಡುವೆ. ಇತ್ತೆ ಚೂರೇ ಚೂರು ಇಂಗ್ ಪಾಡ್ಗ. ಇಂಗ್ ಪಾಡುದೇ ಪಂಡ ಮುಲ್ಪ ಒಗ್ಗರಣೆಗೆ ಯಾನ್ ಮೂಲು ಬೇಳೆ ಯೂಸ್ ಮಲ್ದೆ ಐಕ್ ಪನ್ನಿ. ಇದು ತುಲೆ ಒಂದು ಫ್ರೈ ಆಂಡ್ ಯಾವ ಫ್ರೈ ಆಯ್ನ ಇತ್ತೆ ನಮ್ಮ ನೀರುಳ್ಳಿ ಪಾಡ್ಗ. ತುಲೆ ನೀರುಳ್ಳಿ ಕಟ್ ಮಲ್ದಿ ಒಂದೇ ಒಂಜಿ ಅವೆನ್ ಪಾಡ್ಯ. ಅವೆನ್ ಪಾಡ್ದ ಚೂರು ಫ್ರೈ ಮಲ್ಪುಗ ನಮ. ಇತ್ತೆ ನಮ್ಮ ನೆಕ್ಸ್ಟ್ ಕಾಯಿ ಮುಂಚಿ ಪಾಡ್ಗ. ನಿಗ್ಲೇತ್ ಖಾರ ಬೋಡ ಆತು ಯಾನ್ ಒಂಜಿ ಮೂಜಿ ಕಾಯಿ ಮುಂಚಿ ದೆತ್ತೊಂದೆ. ಇತ್ತೆ ಶುಂಠಿ ಪಾಡುವೆ ನೆಕ್ಸ್ಟ್. ತುಲೆ ಶುಂಠಿ ಪಾಡ್ಯ. ಇತ್ತೆ ಯಾನ್ ಒಂಜಿ ಮೂಜಿ ಟೊಮೆಟೊ ದಾತ್ ಕಟ್ ಮಲ್ದಿ ಒಂದೆ ಅವೆಲ್ಲ ಪಾಡುವೆ. ಮೂಜಿ ಟೊಮೆಟೊ ಯೂಸ್ ಮಲ್ದೆ ಅವೆಲ್ಲ ಪಾಡುವೆ. ಚೂರು ಎಣ್ಣೆಡಿಂಚ ಫ್ರೈ ಮಲ್ಪುಗ. ಚೂರು ಮಂಜಲ್ದ ಪುಡಿ ಪಾಡಿಯ ಇತ್ತೆ. ತುಲೆ ಚೂರು ಇಂಚ ಫ್ರೈ ಮಲ್ಪಲೆ. ಫ್ರೈ ಮಲ್ತದ ಆಯಿ ಬೊಕ್ಕ ನಮ್ಮ ಉಪ್ಪು ಪಾಡ್ಗ. ನಿಕ್ಲೆ ಏತ್ ಉಪ್ಪು ಬೋಡು ಆತ್ ಪಾಡೊನ್ಲೆ. ತುಲೆ ಒಂಜರೆ ಸ್ಪೂನ್ ಉಪ್ಪು ಪಾಡಿಯ ಮೂಲು ಮಿಕ್ಸ್ ಮಲ್ತ. ಇತ್ತೆ ನಮ್ಮ ಮುಂಚಿದ ಪೊಡಿ ನಮ್ಮಡೆ ಪಂತೆ ಒಂಜಿ ಆಲ್ ಪರ್ಪಸ್ ಪೊಡಿ ಅವು ನಮ್ಮ ಮುಂಚಿದ ಪೊಡಿ ಮಲ್ತಿತ್ತಿನ ಉಂಡು ಆಲ್ರೆಡಿ ಅನ್ನಡ ಅಂಚೆ ಮುಂಚಿದ ಪೊಡಿ ಪಾಡಿಯ. ನೆಕ್ಸ್ಟ್ ಯಾನ್ ಒಂದು ಕೊತ್ತಂಬರಿಲ ಜೀರಿಗೆ ಒಂದು ಜೀರಿಗೆ ಪೊಡಿ ಪಾಡಿಯ ಚೂರು ಅರ್ಧ ಸ್ಪೂನ್ ಜೀರಿಗೆ ಪೊಡಿ, 2 ಸ್ಪೂನ್ ಮುಂಚಿದ ಪೊಡಿ, 1 ಸ್ಪೂನು ಕೊತ್ತಂಬರಿದ ಪೊಡಿ ಪಾಡಿಯ. ತುಲೆ ಇತ್ತೆ ನಮ್ಮೊಂದಿನ ಮಿಕ್ಸ್ ಮಲ್ಪುಗ. 2 ಸ್ಪೂನ್ ಮುಂಚಿದ ಪೊಡಿ, ಅರ್ಧ ಸ್ಪೂನ್ ಜೀರಿಗೆ ಪೊಡಿ, 1 ಸ್ಪೂನ್ ಕೊತ್ತಂಬರಿ ಪೊಡಿ. ನಮ್ಮ ಮುಂಚಿದ ಪೊಡಿ ಕಮ್ಮಿಯ ಪಡ್ಗದಾಯ ಪಂಡ ನಮ್ಮ ಆಲ್ರೆಡಿ ಕಾಯಿ ಮುಂಚಿ ಪಾಡ್ದ ಖಾರಗು. ಇತ್ತೆ ಚೂರೇ ಚೂರು ಪುಳಿಲ ಪಾಡಿಯ. ಪತ್ಪೆ ಪಂಡ ಚೂರು ಪುಳಿ ಪಾಡೋಡು ಅಪ್ಪಗನ ಎಡ್ಡೆ ಆಪುಂಡು. ತುಲೆ ಇತ್ತೆ ಮೂಲು ಬೇಳೆ ಬೇಯ್ಪದಿ ಒಂದೇ ಆಲ್ರೆಡಿ ತೊಗರಿಬೇಳೆ ಅವೆಲ್ಲ ಒಂದೇ ಮಸಾಲಕ್ಕೆ ಪಾಡ್ದು ಚೂರು ಫ್ರೈ ಮಲ್ಪುವೆ. ತುಲೆ ಇಂಚ ಫ್ರೈ ಮಲ್ಪೊಡು. ಇತ್ತೆ ನಮ್ಮ ಪತ್ಪೆ ಸೊಪ್ಪು ಕಟ್ ಮಲ್ತಿ ಒಂದಿನಲ್ಲ ಪಾಡುಡು. ತುಲೆ ಒಂದು ಪತ್ಪೆ ಸೊಪ್ಪುನು ಕಟ್ ಮಲ್ತಿ ಒಂದ ಅವೆಲ್ಲ ನಿಕ್ಕೆ ಪಾಡಿಯ. ಇತ್ತೆ ನಿಗುಲು ಏತ್ ತೆಲ್ಪೊಡು ಆ ತೆಲ್ಪು ಮಲ್ತೊನ್ಲೆ ನಿಕ್ಲೆಗ್. ಇತ್ತೆ ತುಲೆ ಫಸ್ಟ್ ವರ ಮಿಕ್ಸ್ ಮಲ್ತೊಂಗ ಒಂದೇನು. ಮಿಕ್ಸ್ ಮಲ್ತದ ಯಾನಿತ್ತೆ ಅವೇ ಕುಕ್ಕರ್ದ ನೀರ್ಡ್ ಚೂರು ನೀರು ಪಾಡುವೆ. ನೀರು ಪಾಡ್ದು ಒಂದೇನು ಬೇಯರೆ ಬುಡೋಡು. ತೊಲೆ ನಿಕ್ಲೆ ಈತೆ ದಪ್ಪ ಬೊಡೋಣ ಈತೆ ದಪ್ಪಲ ದಿವೊನೊಲಿ. ಒಂದು ಪೂರಿ ಚಪಾತಿಗಳ ಶೋಕ್ ಆಪುಂಡು. ಈತ ದಪ್ಪಾಂಡ ಪೂರಿ ಚಪಾತಿಗಳ ಲಾಯಕ್ ಆಪುಂಡು. ಇಜ್ಜಿನ ನುಪ್ಪುಗು ಬೊಡಾಂಡ ಚೂರು ತೆಲ್ಪು ಸಾರು ಮಲ್ಪಲೆ ಅವು ನುಪ್ಪು ಸಾರುಗಳ ಆಪುಂಡು ನಮಕ್. ಯಾನಿತ್ತ ಮೂಲು ನುಪ್ಪುಗು ಮಲ್ತೊಂದುಲ್ಲೆ ಅಂಚ ಚೂರು ನೀರು ಪಾಡಿಯ. ನಿಕುಲು ಬೋಡಂಡ ನೀರು ಆತೆ ಯಾವು ದಪ್ಪ ನಿಕುಲು ನೀರು ಒಂತೆ ಕಮ್ಮಿ ದಪ್ಪ ಮಲ್ಪುಲೆ ಅಪ ನಿಕಲೆ ಪೂರಿ ಚಪಾತಿಗೆ ಪೂರ ಶೋಕ್ ಆಪುಂಡು. ಇತ್ತೆ ನಮ್ಮ ಉಪ್ಪು ತುಯಾನ ಚೂರು ಉಪ್ಪು ಸರಿ ಇತ್ತಂಡ ಪಾಡೊಡೊಂದಿಜ್ಜಿ ಕಮ್ಮಿ ಇತ್ತಂಡ ಪಾಡ್ಲೆ. ಇತ್ತೆ ಎನ್ನ ಸರಿ ಉಂಡು ಮುಚ್ಚಳ ಮುಚ್ಚಿದಿಯೆ ಒಂಜಿ 10 ನಿಮಿಷ ಬೇಯಡವು ಕೊದ್ದಿಡು ಅವಳೆ. ಇತ್ತೆ ಶೋಕು ಕೊದ್ದಿಯೊಂದುಂಡು ಒಂದು ಆಂಡ್ ಪತ್ಪೆ ಬೇಗ ಬೇಯ್ಪುಂಡು ಬಾರಿ ಟೈಮ್ ಬೊಡ್ಚಿ ಬೊಕ್ಕ ತೊಗರಿ ಬೇಳೆಲ ನಮ್ಮ ಬೇಯ್ಪದೆ ಪಾಡ್ನಿ ಅಂಚಾದ್ ಪೂರ ದಿಡೀರ್ ರಪ್ಪ ಆಪುಂಡು. ತುಲೆ ಈ ಶೋಕು ಕೊದ್ದಿಂಡು ಒಂದು ರಾಗಿ ಮುದ್ದೆಗೆ ಪಂತಿನ ಸಾರು ನಮ್ಮಡ ರಾಗಿ ಮುದ್ದೆ ಮಲ್ಪರೆ ರಾಗಿ ಮುದ್ದೆ ಇತ್ತಂಡ ಐಕ್ ಒಂದು ಬಾರಿ ಸೂಪರ್ ಸಾರು. ಇತ್ತೆ ತುಲೆ ಯಾನ್ ಕೊತ್ತಂಬರಿ ಸೊಪ್ಪು ಪಾಡಿಯ ಆಂಡ್ ನಮ್ಮ ಕಜಿಪು ನಿಗುಲು ಖಂಡಿತ ವರ ಟ್ರೈ ಮಲ್ಪಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಕಮೆಂಟ್ ಮಲ್ತು ಎಂಚಾತನ ಪನ್ಲೆ. ತುಲೆ ಬಾರಿ ಶೋಕುದ ರಾಗಿ ಮುದ್ದೆಗೆ ತುಂಬ ಪಂತಿನ ಸಾರು ಉಂದು. ನಿಗಲ ಚಪಾತಿ ಪೂರಿಗಂಡ ಒಂತೆ ಗಟ್ಟಿ ಮಲ್ಪಲೆ. ತುಲೆ ಎಷ್ಟ್ ಶೋಕಾಂಡ್ ನಿಕ್ಲೆ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡ ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪನ್ನಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಇಷ್ಟ ಆಂಡ ಒಂಜಿ ಕಮೆಂಟ್ ಮಲ್ಪಲೆ ಲೈಕ್ ಕೊರ್ರೆ ಮರ ಪೊಡ್ಚಿ. ನಿಕುಲು ಎನ್ನ ಈ ವಿಡಿಯೋ ತೂಯಿನಾಯ್ಕ ನಿಗಲೆ ಪೂರಗಲೆಗ್ಲ ಮಸ್ತ್ thank you.